ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಚಲೋ ಮತ್ತೆಲ್ಲ ಸೌಖ್ಯ ಅನ್ನಿದೆ. ಇನಿಯನ್ ಮಧ್ಯಾಹ್ನದಕ್ಕೆ ಲಾಗ್ ಸ್ಟಾರ್ಟ್ ಮಂತೆ ಕಜಿಟ್ ಮತ್ತು ಆಂಡು ಅಂಚ ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಬಂದಾಂಡು ಯಾಕಟ್ಟು ಬುಲ್ಪು ಬೇಲೆಪುರ ಅದು ಅನಾಗ ಬೊಡ್ಚಿ ಇತ್ತೆ ಬೊಡ್ಚಿ ಮಧ್ಯಾಹ್ನ ದುಃಖ ಬಂದಾಂಡು ದಯಪಂಡ ಕೋಡೆಯನ್ನು ಫುಲ್ ಡೇ ಲಾಗ್ ಮಲ್ತದ್ದು 18 ನಿಮಿಷನೇ ತೋತಂಡು ಅಂಚ ಇನಿ ಮಧ್ಯಾಹ್ನದಕ್ಕೆ ಮನ್ಪಕ್ಕೆ ಬಂದಾಂಡು ಅಂಚಿತ್ತೆ ನಾನು ಲಾಗ್ ಸ್ಟಾರ್ಟ್ ಮಾಡ್ತಾನ ನೋಡತಿ ಲಾಗ್ ಕಂಟಿನ್ಯೂ ಮನ್ಪೆ. ಗೈಸ್ ಊಟ ರೆಡಿ ಇದೆ, ಬನ್ನಿ ಊಟ ಮಾಡೋಣ. ಗೈಸ್ ವನಸ್ ರೆಡಿ ಉಂಡು, ವನಸ್ ಮನ್ಪಕ್ಕ ಬಲೆ ಬಲೆ ಗೈಸ್ ಏನೋ ವನಸಾದು ದತನ ಅಂಚನೆ ಲಾಗ್ ಕಂಟಿನ್ಯೂ ಮನ್ಪಕ್ಕ ವನಾಗ ಜೋರು ವರ್ಷ ಆತಂಡು ಅಂಚ ಒಂಚೂರು ಟೀ ತೊಗೊಂಡಿತ್ತೆ ಅಂಚ ಇತ್ತೆ ಒಂಚೂರು ದುಂಬಕಾಯ್ತಂಡು ಅಂಚ ಪೆರೆ ಲಾಗ್ ಸ್ಟಾರ್ಟ್ ಮನ್ಪಕ್ಕ ಬಂದಿರಲೆ ದಾದ ಪಂಡ ನನ್ನ ರಜೆ ಎಲ್ಲ ಮುಗಿಯೊಂದತ್ತನತ ಇತ್ತೆ 23-24 ಕಾಲೇಜ್ ಸ್ಟಾರ್ಟ್ ನಮ್ಮ ಅಂಚ ದಾದನ ಅಂಜಿ 4 ದಿನ ದದನ ಮಲ್ಪುಡು ಬಂದಾಂಡು ಅಂತೂ ಚಿಕ್ಕಿನಡಿ ತಾತನಡಿ ಪೋಯ್ಜಿ ನಾನು ನೆಕ್ಸ್ಟ್ ಸ್ಯಾಟರ್ಡೆ ಸಂಡೇ ಬಂದಾಗ ಪೋಯಿಂದು ಅಂಚ 4 ದಿನ ರಜೆ ಇಟ್ಟು ದದನ ಮಲ್ಪುಡು ಬಂದಾಂಡು ಇಲ್ಲಾರ್ದ ಜಾಲ್ದಿದ್ರು ಒಂಚೂರು ಜಾಗೆ ಉಂಡು ಎಟ್ಟದಾಯ್ತು ನಡ್ಕ ಬಂದ ಒಂದುಂಡು ಫಸ್ಟ್ ಕ್ಲೀನ್ ಮನ್ಪೊಡತ್ತಿ ಅಂಚ ತೊಜ್ಪಬೇನೆ ಪ್ಲೇಸ್ ಎಂಚುಂಡು ಬಂದು ಗೈಸ್ ಮಲ್ಪತ್ತಲೆ ಮಸ್ತ್ ಬಂತು ಬರವತ್ತದ ನೀನು ಪೆರೆಯೋಡತ್ತೆ ತಪ್ಪ ನಿಂತು ತುಂಬುಂಡತ ಪೆರೆಯೋಡು ಕಲ್ಪದಲೆ ಏಪನೆ ಬಚ್ಚರೆ ಅಂತಾರೆ ಹಿಂಗೆ ಆನಿದೆಲ್ಲ ಆಗಡ್ಲೆ ಏನೋ ತೊಜ್ಪದಿತ್ತೆ ಬಚ್ಚರೆ ನಡೆದು ಸುಮಾರು ಒಂಜಿ ವರ್ಷ ಕರೆಯೊಂದತ್ತಂಡು ಬಟ್ ಬಚ್ಚರೆ ಹೇಳಿಗೆನೆ ಆತಜಿ ಹೊರ ಮಿತ್ತು ಬೋಪುಂಡು ತಿರ್ತದಪ್ಪುಂಡು ಮಿತ್ತು ಬೋಪುಂಡು ತಿರ್ತದಪ್ಪುಂಡು ಅಂಚ ಐಕ್ ರೋಗ ದಾದನ ಗೊತ್ತುಜಿ ಅಂಚ ತುಲಿ ಆತಿ 5 ಮಿತ್ತು ಬೋಪುಂಡು ಪೋಂಟ ಪಿರ ತಿರ್ತುವರ್ಪುಂಡು ಸಯೋ ಒಂದು ವರ್ಪುಂಡು ದಾದನ ಅಂಚವೇ ಇತ್ತು ಪ್ಲೇಸ್ ಉಂಡು ಮುಂದೆ ಒಂಚೂರು ಕ್ಲೀನ್ ಮಾಡ್ತಾರೆ ಉಂಡು ಕ್ಲೀನ್ ಮಂತದ್ದು ಬುಕ್ಕ ತಿಕ್ಕುವೆ ನಿಗ್ಲಿ ಗೈ ಸಾಂಡೆನ ಪೆರೆದು ಪೊರಿಪೆರಣ್ಣ ಮಸ್ತ್ ಪೊಡ್ತಿತ್ತನದ ಪೆರೆದಣ್ಣ ರಪ್ಪಾಂಡು ಇಂಚ ಕತ್ತಿ ಪಂತಿ ಪೆರೆ ಮಸ್ತ್ ಸಮಯ ಉಂಟು ಕರಿನ ಮರಿಯಲ್ಲ ಪೆರಿತಾನ ಹಿಡಿದು ಕೈಯನ್ನು ಪಂತಿ ಪೆರೆದುಜಿ ತೊಯ್ಬೇನಿಗ್ಲಿ ಪೆರೆದು ಇಂಚ ಅದನ್ನು ಬಂದು ತುಳಿ ಪೆರೆ ಒಂದೆಲ್ಪ ರಾಸಿ ಪೂರ ಪಾಡಡತ್ತೆ ಅಂಚಿ ಇಂಚಿ ಇಂಚ ಪೆರೆತೆ ಈತುಂಡು ಏನು ತಾರದ ಮುದಲಿಗ ಅವಡಿಗೆಲ್ಲ ಪಾಡೋಡತಿ ಬರಿತ ಇಲ್ಲದು ಬತ್ತನ ಅಕ್ಕ ಹೊರ್ತಿ ಬತ್ತಿದೇರು ಗೈಸ್ ಎಂಚೂರು ಬುಕ್ಕ ತಿಕ್ಕುವೆ ನಿಕ್ಲಿಗೆ ಈಗ ನೆನ್ನಂಚೂರು ಪಾಡ್ರ ಉಂಡು ಬುಕ್ಕ ಅಕ್ಕ ಬದಿದ್ದೀರ ತಾವರ ಇಲ್ಲ ಹೋಗಿ ಬರ್ತೆ ಬುಕ್ಕೆಲ್ಲ ಕಂಟಿನ್ಯೂ ಮಂತೆ ಮುರಣ್ಯರ ತೂಜಾರ ಪಾಡ್ದಿತ್ತಾರನ ಬುಕ್ಕದಾದೇನು ತೂಪು ನೀರು ತೂ ಒಂದು ಪ್ಯಾನ್ ಬರ್ರಿ ಅರ್ನ ಪಾಡ್ದೇನು ತೂಲಿ ಅಜ್ಜಿಗೆ ಫುಲ್ ನಾಚಿಕೆ ಅಂತ ಅದನ್ನು ಪಾಡ್ದೆ ಗೈಸ್ ಎಂಕ್ ಆಪದಿಲ್ಲದ ಅಜ್ಜಿ ಚಾಕ್ಲೇಟ್ ಕೊರಿಯರು ಮುರಣಿ ಬತ್ತಿತ್ತೇರತಾ ಏನಂಜಿ ಲಾಗಡ್ ತೋಜ್ಪದಿತ್ತೆ ಅರೆ ಗೈಸ್ ನಾನು ಫಿಲ್ಮ್ ತಗೊಂಡಿದ್ದೆ ಅಕ್ಲು ಬತ್ತನಕ್ಲು ಪೋಯರು ಬುಕ್ಕ ಏನಲ್ಲಿ ಇತ್ತು ಪಂಚೇನು ಮತ್ತು ಅಂಚಿ ಪಾಡ್ಯ ಅಂಚ ಎಲ್ಲ ನಾಗರ ಪಂಚಮಿ ಮಂಜಾಲ್ದ ಇರೋದ ಗಟ್ಟಿ ಮನ್ಪಡ್ಡದ ಅಂಚ ನನ್ನ ಮಂಜಾಲ್ದಿರ ಮತ್ತು ಕೊಯ್ಯೋಡು ಮಸ್ತ್ ಚೀಪ್ ಉಂಡು ಈ ಚಾಕ್ಲೇಟ್ ಈ ಮಿಠಾಯಿ ನಮಕ್ ಜಾತ್ರೆ ಟೈಮ್ ಉಂಟು ಮತ್ತು ಮಸ್ತ್ ತಿಕ್ಕೊಂಡು ಎಂಕ್ಲ ಕಾಲೇಜಿಗೆ ಮತ್ತು ಕೊನೋಪೆದ ಪಾಠ ಮಂತ್ನಾಗ ಬೋರ್ ಅಂಡವಿನಿ ಇಂಚ ಬಾಯಿಗೆ ಪಾಡೋಣ್ರ ಇಂಚ ಚೀಪೆ ಜಾಸ್ತಿ ನಿಯರ್ ಇಂಕ ಆಪುಜಿ ಬಡಿಪುಂಡು ದಾರ್ಲೆ ಜಂಡ ಆಪುಂಡು ಒಂಜಿ ನಿಯರ ಅಂಚ ಚೂರ ಆಯ್ತಪ್ಪನ ಇಂಚ ಓಕೆ ಗೈಸ್ ನಮ್ಮ ಲಾಗ್ ಕಂಟಿನ್ಯೂ ಮನ್ಪುಗ ಒಂಚೂರು ಬುಕ್ಕ ಗೈಸ್ ಅಮ್ಮ ಎಂಕ ಬೊಂಡ ಬಂತೀರು ಪಂಡ ಮಂಗೇರು ಬೂರ್ತ ಆಡ್ದಿತ್ತ ಅಂಚ ಎಣಿಕೆ ಪರಡತಿ ಅಮ್ಮನೆಲ್ಲ ಪೂರ ಪೊತ್ತೊರ್ಕ ಎಲ್ಲ ಹೊತ್ತಕ್ಕ ಮಂಜಲ್ದ ಎರೆ ಕೊಯ್ದು ಸೆಟ್ ಮಾಡ್ತೊಂದಿಲ್ಲೇರು ಮುಲ್ಪ ಇತ್ತು ನಂಗೆ ಮಂಜಲ್ದ ಎರೆ
ಎತ್ತು ಮುಜಿ ನಾಳೆ ಪತ್ತಾನ ಅವಯ ಬುಡ್ತಾಡ್ನ ಪೇಟೆಟ್ అంటే ಅದೆಲ್ಲ ಇರಕ್ಕೆ ಒಂದೊಂದು ನಮಕ್ ಉಂಡತಾ ಇಂಚ ಬೋಡ್ಚಿ ಇಜ್ಜನಗಳಿಗೆ ಐಟ್ಲ ಇಲ್ಲಿ ಅಡ್ಡೆ ಗೈಸ್ ಇನಿ ಆತದಾಗ ಕಂಟೆಂಟ್ ಇಜ್ಜಿ ಏನಿತ್ತು ತೋಟಕ್ಕೆ ಹೋದಲ್ಲೇ ಅಮ್ಮ ತೋಟಕ್ಕೆ ಬೋತಿರು ಇಂಚ ಸೀತಾ ಅರ್ನತಿರಾಯ ಬೋಂದಲ್ಲ ಇಂಚ ಅಮ್ಮ ಈ ಕಡೆ ಹೋಗ್ತಿರು ಮಳ ಬರ್ಸೈತು ನಾನು ಬರ್ಪಿಚ್ಚಿ ತೋಟಕ್ಕೆ ಆ ಕೊಡೆ ಬತ್ತುಂಟು ಮಾತ್ರ ಕಮ್ಮಿ ಬರ್ಪೆ ಕಮ್ಮಿ ಮಸ್ತ್ ಮೇಡ ಮಸ್ತ್ ಕಮ್ಮಿ ಹಾಂ ಮುಂದಿರಲಿ ಹೂಲಿ ತಿಕಂಡ ಅಪ್ಪಾತಿರ್ ಇಲ್ಲಿ ನೋಡ ಏನು ಸೀದೋತಿ ಹಾಂ ಕಾಯಿ ಬಚ್ಚಿಯಾ ಮಂಗೇರಿಗೆ ಹಾಂಗೆ ಕರಾತೈತೆ ಬಾರಿ ತುಲೆ ಗೈಸ್ ತಿನ್ಯಾರದ ಅಲೆಜ್ಜಿ ಬಂಡಿತು నేను ಮತ್ತೆ ಉತ್ತು ಬರ್ತಾನ ಕೊಕ್ಕನ ಪೂರ ಅರ್ಧಂಬರ್ಧ ಇಂತಿತ್ತು ಬಪ್ಪಂಗೈತೆ ಇರೇನು ಮತ್ತು ಹಾಳು ಮಂತು ಬರ್ತಂಡು ಅಂಚ ಮಂಗಿರ್ ಪೂರ ಬಜ್ಜಿ ಉತ್ತುದು ಪಾಡ್ದ ಅಲಂಬುಲ ನಡುವ ಮಿತ್ತೆ ಅಲಂಬುಂಡ ಬಂದು ಅಲಂಬಿಜ್ಜಿ ಏಪಲ ತಿಕ್ಕಿರಾಯ್ತ ಕೋಡೆ ತಿಕ್ಕದನು ಮುರಾನ್ ತಿಕ್ಕುತ್ತಂಡು ಐಕ್ಕ ಮುರಾಣಿ ಮತ್ತು ತಿಕ್ಕುತ್ತಂಡು ಸೋನ ಬತ್ತಿರ ದುಂಬೆ ತಿಕ್ಕುತ್ತಂಡು ಮುಕ್ಕದ ಬಂಡ ಅಲಂಬು ಏತ ತಿಂದನ್ನ ಎಂಕಂತ ಬಿಡಿ ಪುಚ್ಚಿ ಎಂಕ ಮಸ್ತ್ ಇಷ್ಟ ಏನ ಅಕ್ಕಗೆ ಮಾತ್ರ ಇಷ್ಟ ಇಚ್ಚಿಂದೆ ಏನ ಅಕ್ಕಗೆ ಅಲಂಬು ಚೂರು ದೂರ ನೆನಪಲ್ಲ ಎಂಕ ಮಾತ್ರ ಮಸ್ತ್ ಹಣ್ಣು ಮಸ್ತ್ ಇಷ್ಟ ಬುಕ್ಕ ಕಲ್ಲು ಅಲಂಬು ಉಂಟದಮ್ಮ ಅವು ಒಂದು ಒಂಥರ ಕಲ್ಲು ತೆಲಕನೆ ಮಣ್ಣು ತಿಂಚ ಒಕ್ಕು ಬಿರೇನು ಯಾನು ಎಡೆಮಿಟು ಉತ್ತುಚಿ ಕೇಂತ ಆತಿ ಕಲ್ಲು ಅಳಂಬು ಅಂತ ಕಲ್ಲು ಲಾಂಬು ಅಂತ ಅಂತೀರು ಯಾನ್ ತುಚ್ಚಿ ಎಡೆಮಿಟ ಗೈಸ್ ಆನ್ಸರ್ ಬುಕ್ಕ ವಿಡಿಯೋ ಕಂಟಿನ್ಯೂ ಮಾಡ್ತೆ ಬಾಯ್ ಗೈಸ್ ಕತ್ತಲ್ಯಾಂಡ್ ಇನ್ನೊಂದು ಆಪದಿಲ್ಲ ಮತ್ತೆ ಇಲ್ಲಗ ಬರ್ರ ಮಂತಿ ವಿಡಿಯೋ ಕಂಟಿನ್ಯೂ ಮಂತೆ ನೈಟ್ ಮುಟ್ಲ ನಾಗರ ಪಂಚಮಿ ಇಂಚ ಅಡ್ಡೆ ಮಂತಿರೋದು ఆయన ಪೂರ ಎಲ್ಲೆಲ್ಲಿ ವಿಡಿಯೋ ತಿತ್ತದು ಪಾಡ್ರೆ ತುಲೆ ನಿಕ್ಲ ನಿಂಬೆಗ ಪುಟ್ಟ ಅಂದ ಇಂಚನ ತೀರ್ತಿರು ಬಿದ್ದರು ಬಾರಿ ನಿದ್ರೆ ತಗೊಂಡಿರ್ಲಿ ಕಳ್ವಾ ಕಳ್ವಾ ನಿನ್ನನ್ನು ನಾ ಕಂಡ ಮೇಲೆ ಅಲ್ಲಿ ನೋಡುಮ್ಮೆ ನೋಡ ಎಷ್ಟು ಚಂದ ಅಲ್ಲ ನಮ್ಮ ಪುಟ್ಟ ಆರಿ ಮಿನ್ನ ಐ ಪೋಸುಗುರಿ ಮಿನ್ನ ಹೇ ಮಿನ್ನ ನೋಡು ಮಿನ್ನ ಇಲ್ಲಿ ನಾನು ನಿನ್ನನ್ನು ನೋಡ್ತಾ ಇದ್ದೇನೆ ನನ್ನ ಪ್ರತಿಬಿಂಬವನ್ನು ನೋಡು ಪುಟ್ಟ ನಿನ್ನ ಪ್ರತಿಬಿಂಬ ಬಂದಿದ್ದೇನೆ ನೋಡಿಲ್ಲಿ ಇಲ್ಲಿ ನೋಡು ಪುಟ್ಟ ಕಿವಿ ಕುತ್ತ ಮಾಡು ಪುಟ್ಟ ಗೈಸಿತ್ತಿ ಗಂಟೆ ವರ್ಮಾಂಡು ಅಮ್ಮ ಕಡೆ ಒಂದುಳ್ಳೇರು ಎಲ್ಲ ಪಂಚಮಿಗೂ ಮಂಜಲ್ದಿರದ ಕಟ್ಟಿ ಅಂತಾರಾಗ ಅಂಚ ಅರಿಗೆ ಕೈ ಬಚ್ಚಿನಾಗ ಏನು ಕಡಿಪುನ ಅಂಚ ಏನಿತ್ತು ಫ್ರೆಶ್ ಆಯ್ನದೇ ಅಂಚ ಅಮ್ಮ ದಾದ ಅಂತ ಒಂದಿಲ್ಲೇರು ಅಮ್ಮ ದಾಲ ಮಂತೊಂದಿದ್ದೀರು ಕಡೆ ಒಂದಿಲ್ಲೇರು ಏನಾರ ತುಜ್ಪವೆ ಜಸ್ಟ್ ನಿಕ್ಕೆ ಗೈಸ್ ಅಮ್ಮ ಗಟ್ಟಿ ಕಡೆ ಒಂದಿಲ್ಲೇರು ತಿಳಿ ನನ್ನ ಬುಕ್ಕ ಕಡೆದಾಯಿ ಬುಕ್ಕ ಲಾಗ್ ಕಂಟಿನ್ಯೂ ಮಾಡಿ ಬುಕ್ಕ ನಮ್ಮ
ಗೈಸ್ ನೋಡಿ ತುಂಬ ಆಗಿದೆ ಅಡ್ಡೆ, ನಾಳೆ ನೋಡುವ ನಾವು. ಓಕೆ ಗೈಸ್, ಏನಿತ್ತ ಈ ಒಂದು ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತನ ಒಂಚೂರು ಲೈಕ್ ಮಾಡ್ರಿ, ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡಾಗಲೂ ಪಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಲಿ, ಅಂಚನೆ ಕಮೆಂಟ್ ಮಾಡ್ಬರೋಂಡ ಕಮೆಂಟ್ಲ ಮಲ್ಪ್ಲೆ, ಲೈಕ್ ಕೊಡ್ತಿದ್ದಾರಾ ಲೈಕ್ಲ ಕೊರಲಿ, ಅಂಚನೆ ಆಯ್ತು ಈ ವಿಡಿಯೋನು ಶೇರ್ಲ ಮಲ್ಪ್ಲೆ ಪಣ್ಣೊಂದು ಇನ್ನಿತ್ತ ವಿಡಿಯೋನು ಇಡೀ ಏನು ಮಾಡ್ತಂತಲೇ. ಓಕೆ ಟೇಕ್ ಕೇರ್, ಬಾಯ್.